ಮೈ ಚಾನಲ್ ಎಂಚೆಲ್ಲರು ಪೂರ ಸೌಖ್ಯ ಅಂದೇನು ಅಂಚನೆ ಯಾಳು ಹುಷಾರುಳ್ಳೆ ಇನ್ನು ಸಂಡೇ ಗಂಟಂಜಿ 11 ಒಂದು ಬತ್ತುಂಡು ಅಂಕಲ ಇತ್ತ ಇಲ್ಲಲ್ತ ಕೈತಲೊಂಜಿ ಮಾಲ್ ಉಂಡು ಅಡೆಗೆ ಪಾರಗೆ ಪಿದಾಡ್ದ ಬಳೆ ಪೋದು ಬರ್ಕ ಮೂಲೆಂಜಿ 2-3 ನಿಮಿಷ ಆತೆ ಮಾಲ್ಗೆ ಅಂಚವರ ಮಧ್ಯಾಹ್ನ ಒಂಜಿ ಪೋದು ಬರ್ಕ ಅಡೆಗೆ ಅಂದು ಎನ್ನ ಮಗಳಿಗೆ ಔಟ್ ಸೈಡ್ ಪೋಪುನ ಪಂಡ ಭಾರಿ ಖುಷಿ ಅಂಚ ಸಂಡೆಲ ಅಂಚ ಚೂರು ಪಿದೈ ಪೋದು ಬರ್ಕಂದು ಪೋಂದುಲ್ಲಿತ್ತೆ ಎಂಕಲ್ ನಿಲ್ಲುತ್ತ ಕೈತಲೆಂಜಿ ಲೋಕಲ್ ಏರ್ಪೋರ್ಟ್ ಉಂಡು ಅಂಚ ಏರೋಪ್ಲೇನ್ ಪೂರ ಮೂಲೆ ಏರ್ಪೋರ್ಟ್ಲ ಪೋಂದು ಎಪ್ಪುಂಡು ಅಂಡ ಜಾನ್ಸ್ಬರ್ಗ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ಗೆ ಇಲ್ಲಲ್ತೊಂಜಿ 15 ಮಿನಿಟ್ಸ್ ಉಂಡು ತಲೆ ಮಾಲ್ ದಾಡೆ ರೀಚ್ ಆಯ ತಲೆ ಔಟ್ ಸೈಡ್ಗೆ ಗಾರ್ಡನ್ ಪ್ಲೇಸ್ ಶೋಕ್ ಮಾಂದಿತ್ತಿರಂದು ಶೋಕ್ ಉಂಡು ಮುಲ್ಪ ಪಿದೈ ಪೂರ ಒಂದೇ ತೊಲೆ ಮಾಲ್ ರೀಪ್ ಮಾಲ್ ಪಂಡದು ಅಂಕಲ್ ಈಡೆಗೆ ಬರ್ಪುನಿ ಶಾಪಿಂಗ್ ಬರ ಮನ್ಪೆರ ಅಂಚೆ ನೀಡೆ ಬರ್ಕಂದು ಬತ್ತಿನೈತೆ ಇಂಕ್ಲ ಚೆಕ್ಕರ್ಸ್ ಪೋಪಲ್ಪ ಇಂಕ್ಲಂಜಿ ಫ್ರೆಂಡ್ ಬರ್ರೊಳ್ಳಿರು ಅರೆ ಮೀಟ್ ಹಾಕೊಂಡು ಕಾಲ್ ಮಾಡ್ತೀರ ಅಂಚ ಆರೇನು ಮೀಟ್ ಆರ ಫೋನಲ್ಲಿತ್ತೆ ಒಂದೊಂಥರ ಮೆಡಿಕಲ್ ಶಾಪ್ ಮಸ್ತ್ ಮಲ್ಲ ಉಂಡು ಲಾಯ್ಕ್ ಉಂಡು ಮೆಡಿಕಲ್ ಶಾಪು ಅಂಡ ಪೂರ ತಿಕ್ಕುನು ನಮ್ಮಕ್ಕೆ ಏನ ಪೂರ ಬೋಡ ಪೂರ ಮುಳ್ಪಣೆ ತಿಕ್ಕುನು ತಲೆ ಎಂಕ್ಲ ಮುಳು ದುಂಬಿತ್ತ ಅಲ್ಪದಾರರು ಅಂಚಾರೀಡೆ ಬತ್ತಿತ್ತೀರ ಅಂಚೆನ್ನ ಮಗಳನ್ನ ಮೀಟ್ ಆವಡೊಂದು ಎಕ್ಕಡ್ದಿಂಜಿ ಕಾಲ್ ಮಂತ ಇತ್ತೀರ ಅರೆಗೆ 6 ಬಣ್ಣಂಡು ಭಾರಿ ಇಷ್ಟ हेलो भैया कैसे हो अरे आयुषु बಣ್ಣಂಡು ಅರೆಗೆ ಭಾರಿ ಇಷ್ಟ ಅಂಚೆ ದಿನಾಲ ಫೋನ್ ಮಂತ ಇಪ್ಪಿರ ಅಂಚೆ ಇಂಚೆ ಬತ್ತಿತ್ತೀರ ಅಂಚ ಅಲ್ಲಿನ ಮೀಟ್ ಆವಡೊಂದು ಈಡೆಗೆ ಎಂಕ್ಲ ಇಲ್ಲ ಬರ್ಪ ಬಂದು ತಿತ್ತೀರ ಅಂಡ ಮಾಲ್ಗೆ ಬರೋಂದಿತ್ತೆ ಎಂಕಲತ ಅಂಚ ಮುಳ್ಪಣೆ ತಿಕ್ಕುವ ಬಂದಿರು ಪಿಲ್ಲ ಮಾರೊಂದುಲ್ಲೇರು ಅಂಚ ಮಾಲ್ ಎದುರಿಗೆ ಅಂಚ ನಾಳೆಗೆ ಇರ್ಮತ್ತ ಇವ್ರ ಆ್ಯಂಡಿಗೆ ಅಂಚ ತೂವೊಂದುಲ್ಲೇರು ನನ್ನ ಹಸ್ಬೆಂಡ್ ಗೊತ್ತಿಲ್ಲ ಆಯ್ಪುಂಡು ನಾನು ತಲೆ ಫ್ಲವರ್ಸ್ ಪೂರ ಎತ್ತು ಶೋಕ್ ದೀತೀರು ಸೇಲು ప్లాంట్లో ఉండు ఫ్లవర్స్లో ఉండు అయితే ಐಸ್ ಕ್ರೀಮ್ ತಿನ್ಯಾರ ಪೋಂದುಲ್ಲ ಹೊಸತ್ತು ಓಪನ್ ಆದ್ರು 1 ಮಂತ್ ಆಂಡಾನು ಓಪನ್ ಆದ್ ಪೋದಿತ್ತ ಮುರಾಣಿ ಬಟ್ ಅಪ್ಪಗೆ ಹುಷಾರಿತ್ತುಜಿ ಅಂಚ ತಿಂತುಜಿ ಅಂಚೆ ಇನ್ನೂ ಟೇಸ್ಟ್ ದುಕ್ಕ ಅಂತ ಪೋಂದುಲ್ಲ ಡಿಫ್ರೆಂಟ್ ಫ್ಲೇವರ್ದ ಐಸ್ ಕ್ರೀಮ್ How are you? Aishu, you want ice cream? Ice cream? Go body reg. Kodonju boda. This is the pink. It's fine. Huh? Yeah, they will give. Juice londu. తినేరా బాగుందిలా బడా ఉందుండు మెక్డానల్డ్స్ బాగుందిలా
ಕ್ಯಾಶ್ ಬೋರ್ಡ್ ಕ್ಯಾಶ್. ಮಸ್ತ್ ಜನ ಉಂಡು ಮಾಲ್ಡು ಗಾಡಿ ಪೂರ ತೋಳಿತುಲೆ ಪಂಡ ಸಂಡೇ ತಾ. ಓ ಸರಿ ಸರಿ ಸರಿ. Okay, sit. Baba, you sit here. Pull them all, yeah. Attend Ijji. Super, no? Candy? Super? You like ice cream, so? It's nice. You love it? What, yeah? Candy. Oh. Mama, which one you want? Burger? Irega bodu. Irega ಏನು bodu? Burger bodu? Burger. ಬೋಡೆ ಸರಿ. ಡ್ಯಾಡಿ ಆರ್ಡರ್ ಮಾಡ್ತಾರವೆ ಜಾನು. Burger. Burger. Finish. I like it. Finish ice cream. మనం ఆర్డర్ ಮಾಡ್ತಾರೆ ಲೈನ್ ಕುಂತದೇರು. ಆರ್ಡರ್ ಮಾಡ್ತಂದ್ರೆ ಏನು ಡಬಲ್ ಕೂಡ ಸಿಂಗಲಾ? Single. ಆರ್ಡರ್ ಪೂರ ಮಂತದ ವೆಯ್ಟ್ ಮಂತೊಂದುಲ್ಲ ಇಂಚ ತಿಂದದೆ ಪೋಯಿಂದು ಬೊಕ್ಕ ಲಾಸ್ಟ್ ಕಂತೆ ಶಾಪಿಂಗ್ ಮಾಡ್ತಾರಂಡು ಇಂಚ ಬೊಕ್ಕ ಶಾಪಿಂಗ್ ಬರ ಮಲ್ತು ಬೊಕ್ಕ ಇಲ್ಲ ಪೋಯಿಂದು ಜನ ಫಸ್ಟಿಗೆ ಶಾಪಿಂಗ್ ಮಲ್ತನ ತಿಂದ ಬೊಕ್ಕ ಬಂಗ ಹಾಪುನು ಅದಕ್ಕೋಸ್ಕರ ಪೂರ ಬೇಳೆ ಆತ್ ಲಾಸ್ಟ್ಗೆ ಆತು ಶಾಪಿಂಗ್ ಒಂದು ಇಲ್ಲ ಹೋಪುನ. ಐಸ್ ಕ್ರೀಮ್ ಇತ್ತೆ ತಿಂದಲೇ ತಗೋಬೇರು ನಾನು ತಿಂದ್ರಿ ಒಂಜಿ ತಿಂತಾರೆ ಬೊಕ್ಕ ಶೀತ ಸ್ಟಾರ್ಟ್ ಆಗ್ತುಲೆ ಕಫ್ ಬೊಕ್ಕ ಕೂಡ ಸ್ಟಾರ್ಟ್ ಆಗ್ತದೆ ಶೀತ. Check. Don't put much. ಸ್ಟಾರ್ಟ್ ಆಗಲು ಸಿಟ್ಟ ಇಶು ಸೇ ಆಯ್ ಪಳ್ಳಿ ಮಾತಿರಕ್ಕೆ ಅಂಚನೆ ನಾನು ಮಸ್ತ್ ಜನಕ್ಕೆ ಥ್ಯಾಂಕ್ಸ್ ಪನ್ನೋಡಿದ್ನಲ್ಲ ದಾಯ್ ಪಂಡೆ ನಾನು ಮುರಾಣಿ ಪಣ್ಣ ಫಸ್ಟ್ ವೀಡಿಯೋಗೆ ಎಡ್ಡೆ ವ್ಯೂಸ್ ಬೈತಂಡು ಅಂಚನೆ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಅಂಚನೆ ಕೆಲವು ಜನ ಮೆಸೇಜ್ಲ ಪಡೀರಿ ಅಟ್ಲೆ ಪೂರ ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ನಾನೆಲ್ಲ ಏರ್ಪುರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸಪೋರ್ಟ್ ಮಾಡ್ತೀವಿ ಅಂತ ಏನಂದ್ರೆ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಮಗಳ್ತಲ್ಲ ಇಲ್ಲ ಅಲ್ತ ಕಾಯಿನ್ಸ್ ಬತ್ತಾವತ್ನ ಶಾಪಿಂಗ್ ಮಾಡ್ಪೇರಾಗೆ ಡ್ಯಾಡಿದ ಕೇಳೊಂದಿತ್ತಲ್ಲ ಹಿಂಗೆ ಕಾಯಿನ್ಸ್ ಕೊರ್ಲಿದ ಹಿಂದಕ್ಕೆ ಏನಾಗ ಹಿಂಗೆ ಶಾಪಿಂಗ್ ಮಾಡ್ಪೇರ ಅಂದು ಏತು ಕಾಯಿನ್ ಉಂಡು ಬಾಬೇರಿಗೆ ಏನೇ ಶಾಪಿಂಗ್ ಮಾಡ್ಪೋರು? Stop. 1, 2, 3, 4, 5, 6. ಏನೇ ಶಾಪಿಂಗ್ ಮಾಡ್ಪೋರು? ತುಕರ್ ನೀನು ಒಂಜಿ ಪಲ್ಲೆ ಕೌಂಟ್ ಮಾಡ್ಪಿ. ಒಂಜಿ, ರಡ್ಡು, ಎಂಟ, ಮೂಜಿ, ನಾಲ್ಕು, ಐನು, ಆಜಿ, ಆಜಿ. ಓನ್ಲಿ ಐನು. ಅವೆಟ್ಟು ಬರ್ಗರ್ ತಿಕ್ಕುಚಿ ಪಾಪ ಅವೆಟ್ಟು ತಿಕ್ಕುಚಿ ಬರ್ಗರ್ ಇರ್ ಮಸ್ತ್ ಕಾಯಿನ್ ಕಲೆಕ್ಟ್ ಮಾಡ್ಕೊಡು ಬೊಕ್ಕ ನಮಕ್ಕೆ ಬರ್ಗರ್ ತಿಕ್ಕೊಂಡು ದಕ್ಕೊಡ್ಚವೆ ಪತೊಲ್ನೆ ತಲೆ ಡ್ಯಾಡಿ ಕಣತ್ತೀರು ಅಂಡ್ ಎಂಕಲ್ಲ ಆರ್ಡರ್ ರೆಡಿ ಅಂಡ್ ತಲೆ ಬರ್ಗರ್ ಬೈದಲು ಜ್ಯೂಸ್ ಕೊರ್ಪೆ ಪಾಪ ಶೀತ ಆತಂಡು ಕೊರ್ಪೆ ಉಂತಲೆ ಜಾಸ್ತಿ ಆರ್ಡರ್ ಮಂತಜ ಏನಕ್ಕೆ ವೇಸ್ಟ್ ಮಾಡ್ತೀನಿ. మెల్ల చెల్లొచ్చి
Yeah, I know. It is nice. It's my favorite. Betul. Nih, chicken ini. Kocha. मस्त ऑर्डर म्हणते ते म्हणते मी ते पण आईस्क्रीम ऊपर तिंदा ಅವಳು ಜ್ಯೂಸ್ ಲ ಪರಿಯ ಬಕ್ಕ ऊपर ತಿಂದದೆ ಬಂಜಿ ಫುಲ್ ಆತು ಮಂಚ ಅವಂತದೆ ತನಕ ಎಟೆಂಡು ಕಾರುಂಡು ಇಜ್ಜತೆ ಕಾಯ್ಕೊಂಡತೆ ಆಂಡ್ ಮೆಕ್ಡೊನಾಲ್ಡ್ಸ್ ತಿಂದು ಬ್ರಾಂಡ್ त्याच्यावर शॉपिंग म्हण करून नंच्या फुटला वस्तू मार्केट పోనున్నా ಮಸ್ತ್ ದಾಲ ಶಾಪಿಂಗ್ ಮನ್ಪೆರಿಜ್ಜಿನಿ ಒಂತೆ ಶಾಪಿಂಗ್ ಮನ್ಪೆರಿಪ್ಪುನ ದಾಯಿಪಂಡ ಇಲ್ಲಲ್ತ ಕೈತಲ್ಲಿ ಮಾಲ್ ಉಂಡು ಅಂಚ ದಾದಲ್ನ ಬೋಡಿತ್ತೆ ಅಂಕಲ ಬತ್ತು ಮುಳ್ತೆ ಪಾತ ಪೋಪ ಆಯ್ಷನು ಕೊಲ್ಲಳೆ ಎತ್ತಲೈ ಮುಲ್ಪ ಕೊಲ್ಲಳೆ ಐಶು ಯು ಕ್ಯಾನ್ ಸಿಟ್ ಹಿಯರ್ ಟೊಮೆಟೊ ಉಂಡು ಬಾಕ್ಸ್ ತೆತ್ತನು ಉಂಡು ಬೊರ್ಚಿ ಒಂದು ಪೂರ ಕೆಲವು ಮಸಾಲ ಪೌಡರು ನಮ್ಮ ಅಕ್ಕ ಅಪ್ಪನ ಪೂರ ಆತಿ ಇಜ್ಜಿ ಮುಲ್ಪ ಲೋಕಲ್ ತಕ್ಲೆ ಪೂರ ಯೂಸ್ ಮಾಡ್ಪುರಂಚಿನ ಮಸಾಲ ಪೌಡರ್ ಕೆಲವು ತಲೆ ಬಿರಿಯಾನಿ ಮಿಕ್ಸ್ ಅವು ಪೂರ ಉಂಡು ಮುಲ್ಪ ಅಂಚ ಡಿಫ್ರೆಂಟ್ ಟೈಪ್ ತೊಂಡು ಆಯ್ತಾ ಪುದರ್ ಪೂರ ಎಂಕ್ಲ ಗೊತ್ತುಜಿ ಪಂಡ ಮುಲ್ಪ ಲೋಕಲ್ ತಕ್ಲೆ ಪೂರ ಯೂಸ್ ಮಾಡ್ಪಿರು ತಕ್ಲೆ ಪೂರ ತೆತ್ತ ಪೋಪಿರು ಮುಲ್ಪ ಅರ್ಧ ಬೋಡನಾಗ ಆನಿಯನ್ ಫ್ಲೆಕ್ಸ್ ಒಂದು ಪೂರ ಡ್ರೈ ಫ್ರೂಟ್ಸ್ ಡಿಫ್ರೆಂಟ್ ಟೈಪ್ ಡ್ರೈ ಫ್ರೂಟ್ಸ್ ಉಂಡು ಬಾದಾಮ್ ಕ್ಯಾಶ್ನಟ್ ಪಿಸ್ತಾ ಪೂರ ಉಂಡು ಪಂಡಂದೆತ್ತ ಪ್ರೈಸ್ ಪೂರ 100 ಗ್ರಾಮ್ಗೆ ಏತಂದು ಪೂರ ಪಾಡ್ದಿತ್ತಿರು ಪಂಡ ಕ್ಯಾಶ್ನಟ್ ಡಿಫ್ರೆಂಟ್ ಟೈಪ್ ಫ್ಲೇವರ್ ಪೂರ ಉಂಡು ತೂವೊಲಿ ನಿಕ್ಲು ಮುಳ ಎಂಚ ಪೂರ ಡ್ರೈ ಫ್ರೂಟ್ಸ್ ದೀತಿರು ಮುಲ್ಪ ಅಂದು तुला शोकून बनाना ये गावे बाबू को तुला ताराई ഉണ്ട് ताराई సరే పూర టెన్షన్ ఎప్పుడు పియర షోకి ఇప్పుడు నువ్వు నడతా కొంచెట్లా నీరిజ్జి తారాయిడు ಆದಿತ್ತೆ ಚಂಡಿ ಮಾತ್ರ ಬಿಂಬುಳಿ ಅದೇ ಹತ್ತ ಜೊತೆಗೆ Abuela. ಮೊಸರು ತುಳಿ ಕಟ್ಲೆಟ್ ಎಲ್ಲ ಎಂಕಲ್ಲ ಇಂಚ ಯೂಸ್ ಮಾಡ್ಕೊಂಡು ಮೊಸರು ಮಸಿ ಮಿಲ್ಕ್ ಪಂಡು ಒಂದು 3-4 ದಿನ ಯೂಸ್ ಮಾಡ್ಕೊಳ್ಳಿಂದ ಏನಂಡ ఒక బాక్స్ తనడైకి ఈత దిన ఎక్స్పైర్ ఇప్పుడు ఫ్రెష్ మిల్క్ ಶಾಪಿಂಗ್ ಪೂರ ಆಂಡ್ ಅದು ಪಿರ ಬಣ್ಣಗ ಪಿಲ್ಲೋಸ್ ಪೋಣ ತೋತು ಪೋದಿತ್ತವೆ ನಿತ್ತದೆ ತೊಂದುಲ್ಲ ಪಂಡ ಲಾಯ್ಕೊಂಡು ಮೆಟೀರಿಯಲ್ ತೊಂದರೆ ಇಜ್ಜಿ 250ಗೆ 4 ಕೊರೊಂದುಲ್ಲಿರು ಅಂಚ ಅದೇ ತೊಂದುಲ್ಲ ಇತ್ತವೇನು
ಶಾಪಿಂಗ್ ಪೂರ ಅಂಡು ನಾನು ಇಲ್ಲಾಗ ಪೋಪುನ ಇಲ್ಲಾಡು ತಿಕ್ಕುವೆ ಬಾಯ್. ಹಾಯ್ ಗೈಸ್, ಶಾಪಿಂಗ್ ಪೂರ ಮಲ್ತು ಇಲ್ಲಾಗ ಬೈದ ನೀತ್ ಪೂರ ಶಾಪಿಂಗ್ ಮಂತ ಅಂಚನೆ ನಾನಲ್ಲಿ ಏರ್ ಪೂರ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಇದಕ್ಕೆ ಈ ನಿತ್ತ ವೀಡಿಯೋನ ಏನು ಮಾಡ್ಪೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸಿ ಇನ್ ನೆಕ್ಸ್ಟ್ ವಿಡಿಯೋ. ಬಾಯ್.